ಅವೇತೋ ಜನ ಜೋಕುಲೆಗ್ ಎಜುಕೇಶನ್ ಶಿಕ್ಷಣ ಇತ್ತಿನ ಮಾತ್ರ ಮಾಂತಲ ಸಾಧ್ಯ ಬಂದು ತೋಜಾದ ಕೊರನಂಚಿನ ಒಂಜಿ ವ್ಯಕ್ತಿತ್ವ ಬಂಡ ಡಾಕ್ಟರ್ ಮೋಹನ್ ಆಳ್ವಾಯ್ ಮೇರೆ. ನಮ್ಮ ಕಾರ್ಯಕ್ರಮಕ್ಕೆ ಈ ದೇಶದ ವಿದೇಶದ ಲಕ್ಷಾಂತರ ಜನಕ್ಲೆಗ್ ವಿದ್ಯಾಭ್ಯಾಸ ಕ್ರೀಡಾ ಕ್ಷೇತ್ರದ ಮಿನುಗೋಡು ಪನ್ಪುನಂಚಿನ ಯೋಚನೆ ಶಿಕ್ಷಣನ ದಾನ ಮಾಲ್ದನಂಚಿನ ಆ ಮಾಮಲ್ಲ ನಾಯಕಗೆ ನಮ್ಮ ಜೋರಾಯಿನ ತಾಟಿದೊಟ್ಟಿಗೆ ಈ ಪಿಲಿಗೊಬ್ಬದ ವೇದಿಕೆಗೆ ಸ್ವಾಗತ ಮಲ್ತೊಂಡ ಬದಗಿರೋದಿಲ್ಲ. ಯಾಕೆಂತ ಹೇಳಿದ್ರೆ ಒಬ್ಬ ವ್ಯಕ್ತಿಗೆ ಶಿಕ್ಷಣ ಇದ್ರೆ ಏನನ್ನು ಪಡೆಯೋದಕ್ಕೆ ಸಾಧ್ಯ. ಆ ಶಿಕ್ಷಣ ದಾನವನ್ನ ಮಾಡಿರುವಂತಹ ಡಾಕ್ಟರ್ ಮೋಹನ್ ಆಳ್ವರವರಿಗೆ ಆದರದ ಸ್ವಾಗತ. ಜೊತೆಗೆ ಕಳೆದ ಬಾರಿ ಇದೇ ವೇದಿಕೆಗೆ ಈ ವ್ಯಕ್ತಿ ಬಂದಿದ್ರು. ಅವರು ಕಂಬಳದ ಮೂಲಕವೇ ಇಡೀ ತುಳುನಾಡಿನಲ್ಲಿ ಮಾತ್ರವಲ್ಲದೆ ದೇಶ ವಿದೇಶಗಳಲ್ಲಿ ಚಿರಪರಿಚಿತರಾಗಿ ಈ ಬಾರಿ ಸಂಸದರಾಗಿ ನಮ್ಮ ವೇದಿಕೆಗೆ ಆಗಮಿಸಿರ್ತಕ್ಕಂಥ ಸನ್ಮಾನ್ಯ ಬ್ರಿಜೇಶ್ ಚೌಟರವರಿಗೆ ಜೋರಾದ ಕೈ ಚಪ್ಪಾಳೆಯ ಮೂಲಕ ಸಹಜ್ ರೈ ನೇತೃತ್ವದ ಪಿಲಿಗೊಪ್ಪು ಸೀಸನ್ 2ಕ್ಕೆ ಆದರದ ಸ್ವಾಗತ ಮಾಡ್ತಾ ಇದ್ದೇವೆ. ಒಮ್ಮೆ ಜೋರ ಚಪ್ಪಾಳೆ ಬರಲಿ ನಮ್ಮ ಊರದ ನಮ್ಮ ಪೆರ್ಮೆನವರಿ ಪಾಯಿನಂಚಿನ ಸನ್ಮಾನ್ಯ ಬ್ರಿಜೇಶ್ ಚೌಟ ಈ ಮೇರೆಗೆ. ನಮ್ಮ ಪುತ್ತೂರದ ಪಿಲಿಗೊಬ್ಬದ ಕಾರ್ಯಕ್ರಮಕ್ಕೆ ಕರ್ನ ವರ್ಷ ಪ್ರಾರಂಭ ಮಂತ್ರಂಚಿನ ಸಮಯ ನೆಕ್ಕು ದುಂಬು ಸಾಮಾನ್ಯ ವ್ಯಕ್ತಿ ಆತ್ ಒಂಜಿ ಕಂಬಳ ಪ್ರೇಮಿ ಆತ್ ಕಂಬಳ ಮನ್ಪುನ ರೂವಾರಿ ಆತ್ ಆ ಕಾರ್ಯಕ್ರಮಕ್ಕೆ ಕರ್ನ ವರ್ಷದ ಕಾರ್ಯಕ್ರಮಕ್ಕೆ ಭಾಗವಹಿಸದಿತ್ತರು. ಈ ಸತಿ 2ನೇ ಸೀಸನ್ ಕಾರ್ಯಕ್ರಮಕ್ಕೆ ಒಂಜಿ ಸಂಸದೆ ಆತ್ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ನಮ್ಮ ಎಂಚ ಆರು ಇನಿ ಸೇನೆಟ್ ಕೆಲಸ ಮಂತದ್ದು ಅವರದ್ದು ಬುಕ್ಕ ರಾಜಕೀಯ ಪ್ರವೇಶ ಮಂತದ್ದು ಇನಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಂಸದರಾತ ಆಯ್ಕೆ ಆತ ಇನಿ ನಮ್ಮ ಕಾರ್ಯಕ್ರಮಕ್ಕೆ ನಮ್ಮ ಬೈದೇರು ಐಡ್ಲ ಜಾಸ್ತಿ ಎಂಚಿನ ಬಂಡ ಆರ್ಲಂಚನೆ ನಮ್ಮ ಜಾನಪದ ಕ್ರೀಡೆನ ನಮ್ಮ ಜಿಲ್ಲೆಡ್ ಬುಳಪೋಡು ಪನ್ಪುರಂಚಿನ ಮಹತ್ ಕಾರ್ಯ ಮನ್ಪುನಾರು. The ಬಂಡ ಕುಡ್ಲದಂಚಿನ ಮಹಾನಗರ ಪಾಲಿಕೆಡೆ ಪ್ರಥಮವಾದ ಕಂಬಳನ ಪ್ರಾರಂಭ ಮಂತನಾರು ಏರುಂದಿತ್ತಿಂದ ಅವು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ ಏರುಂದಿಕ್ಲೆ ಪನಿರ ಬಾರಿ ಪೆರ್ಮೆ ಅವಂತುಂಡು. ಅಂಚ ನಮ್ಮ ನೆಚ್ಚಿನ ಸಂಸದರಾಯಿನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಮೂಡಬಿದ್ರದ ಶಿಲ್ಪಿಂದೆ ಖ್ಯಾತಿ ಪಡೆಯಿನಾರು ನವ ಮೂಡಬಿದ್ರದ ನಿರ್ಮಾಣ ಮಂತನಾರು ಆಲ್ವಾಸ್ ಸಂಸ್ಥೆದ ಮುಖ್ಯಸ್ಥರು ಚೇರ್ಮನ್ ಆತ್ ಇನಿ ಸಾಂಸ್ಕೃತಿಕ ವೇದಿಕೆಗೆ ಬುಕ್ಕೊಂಜಿ ಪುದರ್ ಏರ್ ಕೆಂಡ ಅವು ಮೋಹನ್ ಆಲ್ವೇರ್ ಪಂಡ ತಪ್ಪಾವಂದು. The ಪಂಡ ಇಂಚಿನ ಒಂಜಿ ವ್ಯವಸ್ಥೆನ ಎಂಕ್ಲ ಮುಲ್ಪ ಕಲ್ಪಿಸೋಡ್ದಿತ್ತಂಡ 6 ಮನ್ಪುರಂಚಿನ ಆಲ್ವಾಸ್ ವಿರಾಸತ್ ಎಂಚ ಮನ್ಪೆರ ಐತ ಒಂಜಿ 5% ಎಂಕ್ಲ ಮುಲ್ಪ ಮಲ್ಪೋಡು ಪನ್ಪುರಂಚಿನ ಒಂಜಿ ಪ್ರಯತ್ನ ನಮ್ಮ ಪುತ್ತೂಡು ಮಂತೊಂದುಲ್ಲ. The ಪಂಡ ಮೋಹನ್ ಆಲ್ವೇರ್ ಪಂಡ ಕಾರಿ ನಮ್ಮ ಜಿಲ್ಲೆಗೆ ಸೀಮಿತ ಸಾಂಸ್ಕೃತಿಕ ವೇದಿಕೆಡ್ ಅಂತಾರಾಷ್ಟ್ರೀಯ ಮಟ್ಟದ ಸಾಂಸ್ಕೃತಿಕ ವೇದಿಕೆಯನ್ನು ಮೂಡಬಿದ್ರೆ ಕಲ್ಪಿಸೈನ ಏರುಂದಿತ್ತಂಡ ಅವು ಮೋಹನ್ ಆಲ್ವೇರ್ ಪಣಿರ ಇಂಕ ಮಸ್ತ್ ಸಂತೋಷ ಅವಂತುಂಡು. ಅಂಚ ನಮ್ಮ ಕರ್ನ ಸದ್ಯದ ಪಿಲಿಗೊಬ್ಬದ ಕಾರ್ಯಕ್ರಮಕ್ಕೆ ಅರೆಗೆ ಬರಿರಾತಜಿ ಈ ಸದ್ಯದ ಕಾರ್ಯಕ್ರಮಕ್ಕೆ ನಮ್ಮ ಮಿತ್ ಪ್ರೀತಿ ದೀತ್ ಈ ಕಾರ್ಯಕ್ರಮಕ್ಕೆ ಬದದೇರು ಸರ್ ಮೋಹನ್ ಆಲ್ವೇರ್ ಸರ್ ನಮ್ಮ ಮಾತಿನ ಪರವಾದ ಪ್ರೀತಿ ಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಎನ್ನ ಆತ್ಮೀಯ ಮಿತ್ರರು ಯುವ ನಾಯಕರು ಇನಿ ಯುವ ಮೋರ್ಚಾದ ಬಿಜೆಪಿದ ಯುವ ಮೋರ್ಚಾದ ಜಿಲ್ಲೆದ ಅಧ್ಯಕ್ಷ ಆತು ಇನಿ ಖಾಲಿ ಒಂಜಿ 4 ತಿಂಗಳದ ಅವಧಿಡ್ ಎಡೆಡ್ಡೆ ಕಾರ್ಯನ ಮಂತದ್ದು ಇನ್ನು ಇವರು ಯಶಸ್ವಿ ನಾಯಕನ್ ಪನ್ಪನ ತೋಜದು ಕೊರ್ನಾರು ಇಂಕ್ಲ ಬಿಜೆಪಿ ಯುವ ಮೋರ್ಚಾದ ಅಧ್ಯಕ್ಷರಾಯಿನಂಚಿನ ನಂದನ್ ಮಲ್ಲಿರ್ ನಮ್ಮೊಟ್ಟುಗುಲ್ಲೇರು ಆರೇಗ್ಲ ಪ್ರೀತಿ ಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಎನ್ನ ಆತ್ಮೀಯ ಮಿತ್ರರು ಸಹೋದರರಾಯಿನಂಚಿನ ವಸಂತರ್ ನಮ್ಮೊಟ್ಟುಗುಲ್ಲೇರು ಆರೇಗ್ಲ ಪ್ರೀತಿ ಪೂರ್ವಕವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಬಾರಿ ಪೊರ್ಲಾಯಿನಂಚಿನ ಸ್ವಾಗತ ಮಾಲ್ತರಂಚಿನ ನಮ್ಮ ಪಿಲಿಗೊಬ್ಬು ಸೀಸನ್ 2 ಸೀಸನ್ 1 ಅಂಚಿನ ವಿಜಯ ಸಾಮ್ರಾಟಿನ ಸಂಸ್ಥಾಪಕರಾಯಿನಂಚಿನ ಸಹಜರ ಹಿರಿಗಳ ಧನ್ಯವಾದ ಸಲ್ಲಿಸ ಒಂದು ನಮ್ಮ ಪಿಲಿಕ್ಲೆಗು ಒಂದುವೇ ಅತಿಥಿ ಈ ಸಂದರ್ಭ ಒಂಜಿ ಅಭಿನಂದನೆಯನ್ನು ಸಲ್ಲಿಸಾವಡು ಪದಕದ ಧಾರಣೆಯನ್ನು ಮಾಲ್ತದೆ ಬಂದು ಈ ಮೂಲಕ ವಿನಂತಿಯನ್ನು ಮಾಲ್ತದಲ್ಲ. ನಮ್ಮ ಮಾತೆಲ್ಲ ಜೋರಾಯಿನ ಕೈ ಚಪ್ಪಾಳೆ ದೊಟ್ಟಿಗೆ ಬಾರಿ ಪೊರ್ಲಾಯಿನಂಚಿನ ಪರ್ಫಾರ್ಮೆನ್ಸ್ ಗೊರ್ನಂಚಿನ ಟ್ಯಾಲೆಂಟ್ ಟೈಗರ್ ತುಳುನಾಡು ಟೀಮ್ಗ್ ಸನ್ಮಾನ್ಯ ಮೋಹನ್ ಆಳ್ವೇರ್ ಅಂಚನೆ ಸಂಸದರಾಯಿನಂಚಿನ ಬ್ರಿಜೇಶ್ ಚೌಟ ಅಂಚನೆ ನಮ್ಮ ಜಿಲ್ಲದ ಯುವ ನಾಯಕರು ಮಗಳ ಮಾತ ಜೊತೆಯಾದ ಸೇರ್ದು ಪದಕದ ಧಾರಣೆಯನ್ನು ಮಾಲ್ತದ ಅಭಿನಂದನೆಯನ್ನು ಸಲ್ಲಿಸಾವಡ ಬಂದು ಈ ಮೂಲಕ ವಿನಂತಿನ ಮಾಲ್ತದಲ್ಲ. ಒಂಜಿ ಕಡೆಟ್ ಶೈಕ್ಷಣಿಕ ಕ್ರಾಂತಿ ಸಾಂಸ್ಕೃತಿಕ ಕ್ರಾಂತಿನ ಮಂತಿನಂಚಿನ ಮಹಾನ್ ವ್ಯಕ್ತಿತ್ವ ವೇದಿಕೆಡ್ ನಮ್ಮೊಟ್ಟಿಗೆ ಜೊತೆಯಾನಗ ನನ್ನ ದುಂಬಗ ಈ ಜಿಲ್ಲೆದ ಕ್ರಾಂತಿದಾದೊಂಡ ಅವು ಎನ್ನ ಪಂಪಿನ ಜವಾಬ್ದಾರಿಯನ್ನು ವಹಿಸೊಂದು ಸೇನೆಡ್ ಗಡಿಟು ರೀತಿಡ್ ಒಂಜಿ ಸೈನಿಕೆ ದೇಶದ ಕಾಪೇನ ಅವೇ ರೀತಿಡ್ ನಮ್ಮ ಜಿಲ್ಲೆದ ಸಂಸದರಾದ ಈ ಜಿಲ್ಲೆನ ಕಾಪುನು ಮಾತ್ರ ಈ ಜಿಲ್ಲೆನ ಬುಳೆಪಾವನು ಅವನ ಅಂತಾರಾಷ್ಟ್ರೀಯ ಮಟ್ಟಡ್ ಮೆನ್ಕಾವನ ಚಿಂತಿನ ಒಂಜಿ ಜಿಲ್ಲೆ ಮನ್ಪೊಡು ಪನ್ಪಂಚಿನ ಕನನ ಪತ್ತೊಂದು ಇನಿ ನನ್ನ ದುಂಬು ಒಂದು ದಿನಚಿನ ಕ್ಯಾಪ್ಟನ್ ಬ್ರಜೇಶ್ ಚೌಟೆರ್ ಮೊಕ್ಲಿನ ವೇದಿಕೆಗೆ ಎದುಕೊರೊಂದು ಯುವ ನಾಯಕರು ನಂದನ್ ಮಲ್ಯಾಂಚನೆ ಶ್ರೀತ ವಸಂತರನ್ ಎದುಕೊರೊಂದು ಮಾತೆರ್ಲ ಒಟ್ಟು ಸೇರಿದು ನಮ್ಮ ಮೂಜಿನೆ ತಂಡ ಈ ವೇದಿಕೆಡ್ ಪ್ರದರ್ಶನ ಕೊಡ್ತಿನ ಪಿಲಿತ ತಂಡಗೆ ಪುತ್ತೂರ್ದ ಪಿಲಿಗೊಪ್ಪು ಈ ಸಮಿತಿದ ಪರವಾದ ಸೊಲ್ಮೆ ಸಂದಾಯ್ತರ ಮತ್ತೊಂದೊಲ್ಲೆರು. ಎಸ್, ಹಾಗೇನೆ ನಾವು ಸನ್ಮಾನ್ಯ ನಮ್ಮ ಸಂಸದರ ಬಗ್ಗೆ ಹೇಳೋದಿದ್ರೆ ಸಮಾಜ ಸೇವೆಯನ್ನ ಮಾಡಬೇಕು ಅಂತ ಹೇಳೋದಕ್ಕೆ ಬೇಕಾಗಿ ರಾಜಕೀಯಕ್ಕೆ ಬಂದಿರತಕ್ಕಂತಹದಲ್ಲ. ತನ್ನ ಜೀವನದಲ್ಲಿ ಸೈನ್ಯಕ್ಕೆ ಸೇರಿ ನಮ್ಮ ದೇಶವನ್ನ ಕಾದು ಸೈನಿಕ ವ್ಯವಸ್ಥೆಯ ಮೂಲಕ ಈ ಭಾರತಾಂಬೆಯ ಸೇವೆಯನ್ನ ಮಾಡಿದ ನಂತರ ಕರಾವಳಿಯಲ್ಲಿ ಕಂಬಳವನ್ನ ಮಾಡಿ ನಂತರದಲ್ಲಿ ಈ ಒಂದು ವಿಚಾರದಲ್ಲಿ ಸಂಸದರಾಗಿ ನಮ್ಮ ರಾಜ್ಯದ ಮೂಲಕವಾಗಿ ನಮ್ಮ ಜಿಲ್ಲೆಯ ಮೂಲಕವಾಗಿ ಸಮಾಜ ಸೇವೆಗಿಳಿದಿರತಕ್ಕಂಥ ಸಂಸದರಿಗೆ ನಮ್ಮ ತುಳುನಾಡಿನ ನಮ್ಮ ಪಿಲಿಗೊಬ್ಬಿನ ಪರವಾಗಿ ಆದರದ ಸ್ವಾಗತದೊಂದಿಗೆ ಸಂಸದರು ನಮ್ಮೆಲ್ಲರನ್ನ ಉದ್ದೇಶಿಸಿ ಒಂದೆರಡು ಮಾತನಾಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಮಾತರೆಗ್ಲ ಸುಲ್ಮೆಲು ಸಹಜ್ ಪಣ್ಲೆಕನೆ ಕರಿನ ವರ್ಷ ಸಾಮಾನ್ಯ ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯಕರ್ತ ಅದು ಈ ವೇದಿಕೆಗೆ ಬತ್ತಿತ್ತೆ. ಆ ಮಾಲಿಂಗೇಶ್ವರನ ಆಶೀರ್ವಾದ ನಿಖಲ ಮಾತರ್ನೆಲ್ಲ ಪ್ರೀತಿದ ಕಾರಣ ಇನ್ನು ತುಳುನಾಡು ಪನ್ಪನ ಈ ಒಂಜಿ ಪೆರ್ಮೆದ ನೆಲತ ಪೆರ್ಮೆದ ಜನಕಲ್ಲ ಪ್ರತಿನಿಧಿ ಆಪನ ಒಂಜಿನ ಒಂಜಿ ಮಲ್ಲ ಅವಕಾಶ ಎಂಕ್ ತಿಗದನ್. ಯಾನ್ ಈ ಸಂದರ್ಭಡ್ ಮಾಲಿಂಗೇಶ್ವರಡ ಪ್ರಾರ್ಥನೆ ಈತೆ ಮನ್ಪುನಿ. ನಮ್ಮ ತುಳುನಾಡು ದಾಯಕ ಶ್ರೇಷ್ಠ ಅಂದ ಪಂಡ ಈ ಸಂಸ್ಕೃತಿದ ಕಾರಣಕ್ಕೆ ಶ್ರೇಷ್ಠ. ಬಂದಲೆ ಯಾನ್ ಸೈನ್ಯಡ್ ಬೇಲೆ ಮನ್ಪನಂಚಿನ ಸಂದರ್ಭಡ್ ದೇಶದ ಬೇತೆ ಬೇತೆ ಭಾಗನ ತೂದು ಬರ್ಪನಂಚಿನ ಅವಕಾಶ ತಿಗದನ್. ಯಾನ್ ಅತ್ಯಂತ ವಿಶ್ವಾಸಡ್ ಪನ್ರೆ ಬಯಸೊಂದುಲ್ಲ ಈ ತುಳುನಾಡು ಇತ್ತಿನಾತ್ ಸಾಂಸ್ಕೃತಿಕ ಶ್ರೇಷ್ಠತೆ ಪ್ರಾಯಶಃ ದೇಶದ ವಾ ಭಾಗಡ್ಲ ಇಚ್ ಅತ್ಯಂತ ಪೆರ್ಮೆದ ನಾಡು ನಮ್ಮ ತುಳುನಾಡು, ಪೆರ್ಮೆದ ಭಾಷೆ ನಮ್ಮ ತುಳು ಭಾಷೆ, ಪೆರ್ಮೆದ ಸಂಸ್ಕೃತಿ ನಮ್ಮ ತುಳು ಸಂಸ್ಕೃತಿ. ಅಂಚಾದ್ರ ಈ ಸಂಸ್ಕೃತಿನ ಒರಿಪಾದ ಬುಳೆಪಾವನಂಚಿನ ಬೇಲೆ ಮನ್ಪುನ ಏರಿತ್ತನಲ್ಲ ಐಕ್ ಎನ್ನ ಪೂರ್ತಿ ಸಹಕಾರ ಖಂಡಿತವಾದ್ಲ ಉಪ್ಪುಣೊಂದು ಈ ಸಂದರ್ಭದ ಪನೊಂದು ಸಹಜ ಮನ್ಪನಂಚಿನ ಕೆಲಸ, ಆ ಮಾಲಿಂಗೇಶ್ವರ ಮೆಚ್ಚುನ ಕೆಲಸ, ಈ ರಾಷ್ಟ್ರ ಮೆಚ್ಚುನಂಚ ಕೆಲಸ, ಹಿಂದೂ ಸಮಾಜ ಮೆಚ್ಚುನಂಚಿನ ಕೆಲಸ ಅಂದ ಈ ಸಂದರ್ಭದ ಪನೊಂದು ಸಹಜಕ್ಕೆ ಪೂರ್ತಿ ಬೆಂಬಲ ಸಹಕಾರ ಖಂಡಿತವಾದ್ಲ ಅವರಿ ಫಲಯಾದ ಉಪ್ಪುಂಡು. ಅರ್ನ ಬೇಲೆಗೆ ಪುತ್ತೂರ್ದ ಮಾತೆರ್ನಲ ಪ್ರೀತಿ ವಿಶ್ವಾಸ ಸಹಕಾರಲ ಉಪ್ಪುಂಡು ಈ ಸಂದರ್ಭದ ಪನೊಂದು. ಈ ಪಿಲಿಗೊಬ್ಬದ ಈ ಕೂಟದ ಅದೊಂಡ ವರ್ಷದ ವರ್ಷ ಪೋನಾಗ ನನಾತ್ ಗಟ್ಟಿಯಾದ ನನಾತ್ ಪೆರ್ಮೆಡ್ ತುಳುನಾಡದ ಸಂಸ್ಕೃತಿನ ಒರಿಪಾವನಂಚಿನ ಬೇಲೆ ಆಯ್ತು. ಒಟ್ಟಿಗೆ ಆ ವಿಜಯ ಸಾಮ್ರಾಟ್ ಪಂಪನಂಚಿನ ಅಕಲ್ನ ತಂಡದ ಅದೊಂಡ ಸೇವೆದ ಮುಖಾಂತರ ಹಿಂದೂ ಸಮಾಜ ಏರ್ ಬಂಗಡುಲ್ಲರ ಕಷ್ಟಡುಲ್ಲರ ಅಕ್ಲೆಗ್ಲ ಶಕ್ತಿ ತುಂಬಿಸವನಂಚಿನ ಕೆಲಸ ವಿಜಯ ಸಮ್ರಾಟ್ದ ಮುಖಾಂತರ ಆವಡನ ಈ ಸಂದರ್ಭದ ಪನೊಂದು. ಯಾನು ಪ್ರತಿ ವರ್ಷ ಈ ಕಾರ್ಯಕ್ರಮ ಖಂಡಿತವಾದ್ಲ ಬರ್ಪೆ ಸಹಜನೊಟ್ಟಿಗೆ ಏಪಲ ಉಲ್ಲೆ ಆ ವಿಜಯ ಸಾಮ್ರಾಟ್ದ ಜವನರನೊಟ್ಟಿಗೆ ಏಪಲ ಉಲ್ಲೆ ಅಂದ ಈ ಸಂದರ್ಭದ ಪನೊಂದು. ಪುತ್ತೂರ್ದ ಮಾತೆರಗ್ಲ ಪಿರೋರ ನವರಾತ್ರಿದ ಶುಭಾಶಯಲನ್ ಪನೊಂದು ಆ ಮಾಲಿಂಗೇಶ್ವರನ ಆಶೀರ್ವಾದನ ಬೇಡೊಂದನ್ನ ಪಾತ್ರ ನಮಗಿಪ್ಪೆ. ಜೈ ಹಿಂದ್. ಮನಸಾರೆ ಪಂಡಿನಂಚಿನ ಶುಭಾಶಯನ ಕೇಂದಾಗ ಪುತ್ತೂರ್ದ ಮಾಲಿಂಗೇಶ್ವರ ದೇವರು ಒಂಜಿ ಪನಿ ಬರ್ಸನೆ ಅಲ್ಪ ಬೂರ್ಪ ಒಂದೊಲಿ ಅವು ಈ ವೇದಿಕೆ ಮಲ್ಲ ಒಂದು ನಮ್ಮ ಸಂಸದರು ಪನ್ನ ಪೆಟ್ಟಿಗೆ ಬರ್ಸ ಬೈದರು ಬಂದಾಂಡ ಆ ದೇವೇಂದ್ರ ಆಶೀರ್ವಾದ ಉಂಡು ಒಂದು ವೇದಿಕೆ ನನಾತ್ ಮಲ್ಲಾಪುಂಡು. ಪ್ರತಿ ವರ್ಷಲ ಸಂಸದರಾದ ಎಂಕೆಲ ವೇದಿಕೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಉಪ್ಪೇರು ಪಲ್ಪಿನಂಚಿನ ಪಾತ್ರನ ಪನೊಂದು ಅರೆಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಎಂಕಲೊಟ್ಟಿಗೆ ವೇದಿಕೆದ ಮಿತ್ತು ಬಹುಶಃ ಅರ್ನ ಗುಣಗಾನ ಮನ್ಪುನಂಚಿನ ಯೋಗ್ಯತೆ ಈ ಇಡೀ ಒಂಜಿ ರಾಷ್ಟ್ರಡಿ ಏರಿಯಾಗ್ಲೆ ಜಿದಾಯ್ ಪನಗ ಅಂಚಿತ್ತಿನ ಮಲ್ಲ ಸಾಧನೆ ಮಲ್ತದು. ಏತೋ ವಿದ್ಯಾರ್ಥಿಲು ವಿದ್ಯೆಯನ್ನು ಪಡೆಯೊಂದು ಐತ ಒಟ್ಟಿಗೆ ಅಕ್ಲೆಗೆ ಬೋಡ ಇಲಕ್ಕ ಸಾಂಸ್ಕೃತಿಕವಾದ ಕ್ರೀಡೆದ ರೀತಿಡ್ ಪ್ರೋತ್ಸಾಹನ ಕೊರೊಂದು ಒಂಜಿ ಕಾರ್ಯಕ್ರಮದ ರೂಪುರೇಷೆ ಸಮಯ ಪಂಡದಾದ ಅವಿನ ಪರಿಪಾಲನೆ ಎಂಚ ಮಲ್ಪುನು ಪ್ರತಿಯೊಂಜೆಲ್ಲ ಅಚ್ಚುಕಟ್ಟಾದ ಕುಂದು ಕೊರತೆ ಇಜ್ಜಂದಿಲಕ್ಕ ನಿಭಾಯಿಸು ಎಂಚ ಬಂತ ಜುಪಾಯಿನ ಕೊರನಂಚಿನ ಮಹಾನ್ ವ್ಯಕ್ತಿತ್ವ ವೇದಿಕೆಡುಂಡು ನಿಖಿಲ ಜೋರ್ದ ಕೈತಾಟಿ ಬರಡು ಡಾಕ್ಟರ್ ಮೋಹನ್ ಆಳ್ವ ಮೇರೆಗೆ ಈ ಪೊರ್ತುಡು ಎಗ್ಲೆನ್ ಮಾತ್ರ ಉದ್ದೇಶಿಸಿದ ಒಂಜಿ ರಡ್ಡು ಪಾತ್ರ ಪಾತ್ರ ವಿನಂತಿ ಮಲ್ಪೆ ಸರ್. ಸೇರ್ದಿನ ಸಹೃದಯ ಬಂಧುಲೆ, ನಂಗೆ ಪೂರ್ವಜನ್ಮದ ಪುಣ್ಯದ ಫಲೊಟ್ಟು ಈ ಜನ್ಮಡು ನಂಗೆ ಒಂಜಿ ಈ ದೇಶೋಡು ಜನ್ಮ ತಾಳುನಂಚಿನ ಭಾಗ್ಯನು ದೇವರು ಕೊಟ್ಟೇರು. ನಾವು ಮಾತ ಹೆಚ್ಚಿನಕುಲು ಹಿಂದೂ ಧರ್ಮಗೂ ಸಂಬಂಧಪಟ್ಟಿನಕುಲು. ಈ ನಮ್ಮ ಹಿಂದೂ ಧರ್ಮರು ಬೋಡಿತ್ತಿನಾತ್ ಎಂಕುಲು ಜೀವನ ಉಲ್ಲಾಸೋಡು ಬದುಕುನಂಚಿನ ಭಾಗ್ಯವನ್ನು ಕೊಡ್ತೇವೆ. ಈ ಒಂಜಿ ದಿನೋನೇತಿ ನಮ್ಮ ತೋಣದಾಂಡ ಮುರಣಿ ಮುರಣಿ ಒಂಜಿ ಗಣಪತಿ ದೇವರನ್ನು ದಿಯೊಂದು ಸಾರ್ವಜನಿಕ ಉತ್ಸವ ಮಲ್ತದು ಏತ ಪೊರ್ಲುಡು ನಮ್ಮ ಕಳೆಯುಂಡ. ಇತ್ತೆ ನವರಾತ್ರಿದ ಉತ್ಸವ, ನನ್ನ ದೀಪಾವಳಿದ ಉತ್ಸವ, ಇಡೀ ಜೀವನ ಇಡೀ ನಂಕ ವರ್ಷದಾದ್ಯಂತ ಬೇತೆ ಬೇತೆ ವಿಷಯದ ಮುಖಾಂತರ ನಮ್ಮ ಒಂಜಿ ಜೀವನ ಉಲ್ಲಾಸೋಡು ಬದುಕುನಂಚಿನ ಕೊಲು. ಇನಿ ಪಿಲಿಗೊಬ್ಬದ ಮುಖಾಂತರ ಇನಿ ಸಜಿತ್ ರೈ ಸಜಿತ್ ಸಜತ್ ರೈ ನ ನೇತೃತ್ವಡು ಇನಿ ಮೂಲು ಪಿಲಿಗೊಬ್ಬ ಆಪಿನಿ ಬಾರಿ ಸಂತೋಷದ ವಿಚಾರ. ಮೂಲ ದಿಕ್ಲೇನ್ ಮಾತ ತೂನ ಎಂಕ್ ಬಾರಿ ಖುಷಿ ಆಪುಂಡು. ನಮ್ಮ ತುಳುನಾಡಿಗೆ ಇಡೀ ಜಗತ್ತಡು ಒಂಜಿ ವಿಶೇಷವಾಯಿನ ಸ್ಥಾನಮಾನ ಬೇತೆ ಬೇತೆ ವಿಚಾರ ಉಂಡು. ಐಟ್ ಪಿಲಿಗೊಬ್ಬುಲ ಒಂಜಿ ಭಾರಿ ಪ್ರಾಮುಖ್ಯವಾಯಿನ ಸ್ಥಾನಮಾನ ಒಂದು ಇಡೀ ದೇಶಡು ನೆತ್ತ ಮುಖಾಂತರ ನಂಗೆ ಗುರುತಿಸ ಒಂದು ಪಣೊಂದು ನಿಕ್ಲೆ ಮಾತ ಸೇರಿ ನೆಕ್ಲೆಗ್ ಬೊಕ್ಕ నేను ಸಂಘಟನೆ ಮಲ್ತಿನ ಚೈತ್ರ ಯಾಕನ ಪೂರಾ ಆತ್ಮೀಯ ನಕ್ಲೆಗ್ ಮಾತ್ರ ಬಿ ಚೌಟೇರಿಗೆ ಮಾತ್ರ ಕೈ ಮುಗಿಯೊಂದು ಯಾ ನಿಕ್ಲೆ ಶುಭ ಕೋರ್ದಿನ ಪಾತ್ರ ಮುಗಿತೊಂದು. ಈ ವೇದಿಕೆಗೆ ನೀವು ಬಂದಿರುವಂತದ್ದು ನಮ್ಮ ಸೌಭಾಗ್ಯ. ಹಾಗಾಗಿ ಮತ್ತೊಮ್ಮೆ ತಮ್ಮನ್ನ ವೇದಿಕೆಗೆ ಬರಮಾಡಿಕೊಳ್ಳುತ್ತಾ ನಮ್ಮ ಪ್ರೀತಿ ಆದರವನ್ನ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು, ಅದೇ ರೀತಿಯಾಗಿ ಸಹಜ್ ರೈ ಇವರ ಮಾರ್ಗದರ್ಶನದ ಪುತ್ತೂರ್ದ ಪಿಲಿಗೊಪ್ಪು ವೇದಿಕೆಯಲ್ಲಿ ನಾವು ಸಲ್ಲಿಸ್ತಾ ಇದ್ದೇವೆ. ಸೇರಿರುವಂತಹ ಕಲಾಭಿಮಾನಿಗಳು ಕೂಡ ಚಪ್ಪಾಳೆಯ ಆಶೀರ್ವಾದ ಅಭಿನಂದನೆಗಳೊಂದಿಗೆ ನಮ್ಮ ಅತಿಥಿಗಳಿಗೆ ಕೃತಜ್ಞತೆಗಳನ್ನ ಅರ್ಪಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಮತ್ತೊಮ್ಮೆ ಕೋಟಿ ಕೋಟಿ ನಮನ ನಮ್ಮ ಸಂಸದ ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಅವರಿಗೆ, ಹಾಗೆ ನಮ್ಮ ಹಿರಿಯ ನಾಯಕರು ಶ್ರೀಯುತ ಮೋಹನ್ ಆಳ್ವಾ ಸರ್ ಇವರಿಗೆ, ಅದೇ ರೀತಿಯಾಗಿ ಯುವ ನಾಯಕರು ಶ್ರೀಯುತ ನಂದನ್ ಮಲ್ಯ ಹಾಗೆ ಶ್ರೀಯುತ ವಸಂತ್ ಪೂಜಾರಿ ಇವರಿಗೆ ಸಲ್ಲಿಸಿಕೊಳ್ಳುತ್ತಾ ಎಲ್ಲರ ಪರವಾಗಿ ನಿಮ್ಮ ಜೊತೆಗೆ ನಾವಿದ್ದೇವೆ. ಹಾಗೇನೆ ಸಂಪೂರ್ಣವಾಗಿ ಎಲ್ಲ ಬಂಧುಗಳ ಜೊತೆಗೆ ನಿಮ್ಮೆಲ್ಲರ ಸಹಕಾರಗಳು ಇರಲಿ ಎನ್ನುವಂತ ಮಾತಿನೊಂದಿಗೆ ಆಗಮಿಸಿ